ರಸ್ತೆಗೆ ಬೆಲೆ ಉಂಡು ಆತೆ ಅಮ್ಮೆರೆಗಳ ಬೆಲೆ ಉಂಡು ಗೊತ್ತುಂಟೆ. ಏತಿಗೆ ಗಂಟೆಗೆ ಗಂಟೆಗೆ ಒಂದು ಗಂಟೆ ಹೋಗಿ 2 ಗಂಟೆ ಹೋಗಿ ಅಂತ ಟೋಟಲ್ ಒಟ್ಟುಗ ಇಡೀ ಹೋಗಿ ಅದೇ ಮಸ್ತ್ ಲಿಫ್ಟ್ ಹೋಗಿ ನೋಡಿ ಬೇಡ ಹಂದಿ ಬಣ್ಣಗಳನ್ನ ಕೈಗೊಯ್ ಒಂದಿಲ್ಲ ಟನ್ ಟನ್ ಟಡನ್. ಹಾಯ್ ಮಲ್ಪ್ಲೆ ಮಾರ್ರೆ. ಹಂದಿ ತುಂಡು ಅದಾ ಆಯ್ಕೆ ನಿಜವಾದ ಬಾರಿ ದಿನ ಮೊಟ್ಟೆ ಅದೇ ನಿರೀಕ್ಷೆದ ಲೆಕ್ಕ ಎನ್ನ ಲೆಕ್ಕ ಕೊಡೊಂದು 10 ಕಿಲೋ ತಾಳ್ದೆ ಹೋಗ್ನ ಮಗ 10 ಕಿಲೋ ಜಾಸ್ತಿ ಹೋಗ್ತಾ ಹೋಗ್ಬಿಡದೆ ಒಂದು ಮುಡಿತ ಪೂಜೆ
ಅವಳು ರಾಸಿ ಬಿಡಿ ಅದೊಂದ ಒಂದು ಜಾಸ್ತಿ ಹೊಲ್ಲ ಹೂ ಟೀ ಹೊಲ್ಲ నేను జామాను నేను అయితే జామాను కదా ఉందా అయితే అయితే ఏమన్నా రెండు మాత్రం జామ అది కొట్టదు నాటుతుంది ఇవాళ టేస్ట్ ಐತೆ ಅಂಡಲ್ಲ ಬಂದು ಅದೇ ಜಾಸ್ತಿ ಅಂದಕ್ಕೂ ಕಾಗದ ಕೊಟ್ಟು ಹಾಕ್ತದೆ ಇನ್ನಿತ ತುಂಬಾರ್ನ ಏತ್ ಕಟ್ಟೊಂದು ಇವ್ರು ಪುನೀತ್ ಆಕಾರ ಬಂದಿರುತ್ತೆ ಪಜೀರ್ ಹೋಗು ಗಾಯ್ಸ್ ಎಂಗ್ಲೆಗೊಂದು ಪಜೀರ್ ಪುನೀತ ಪಜೀರ್ ಆಕಾರ ಉಂಡಿಗೆ ಗಾಯ್ಸ್ ಎಂಗ್ಲ ಕೈ ಕೊಯ್ಯೊಂದಿಲ್ಲ ಗಾಯ್ಸ್ ಎಂಗ್ಲಾತು ಮಿಷಿನ್ ಕೈ ಕೊಯ್ಸಿನ ಎತ್ತು ವ್ಯತ್ಯಾಸ ಒಂದು ತೆಟ್ಟು ಬಂದಾಗ್ತದೆ ಎತ್ತು ಕ್ಲೀನ್ ಅದು ಕೊಯ್ತೇರು ಒಂದು ನೇಜಿ ನಡ್ತನ ಆಂಡ ಬಾರ್ ಶೋಕ ಅದು ಕೊಯ್ತೇರು ಬೊಕ್ಕ ನೆಟ್ ವೇಸ್ಟ್ ಇಜ್ಜಿ ಬಾರ್ಲ ವೇಸ್ಟ್ ಇಜ್ಜಿ ಬೈಲ ವೇಸ್ಟ್ ಇಜ್ಜಿ ಆಂಡ ಜನ ದಿಕ್ಕುಜಿ ಇಂದು ಮಿಷಿನ್ ಆಂಡ ಮಿಷಿನ್ ಇಡು ತುಲೆ ನೆಟ ನಿಕ್ಲೆಗೆ ಗೊತ್ತಾವು ಬಾರ್ ಪುರ ಬೂರ್ದಿನ ತುಲೆ ಕುರಲ್ ಉಂಡು ಮಿಷಿನ್ ನಂಗೆ ಮಸ್ತ್ ಲಾಸ್ ಆಪುನ ಆಂಡ ದಾದ ಆಲ್ಪುನ ಜನ ದಿಕ್ಕು ಜೊತೆ ಇತ್ತೆ ಜನ್ರೇಷನ್ ಚೇಂಜ್ ಆತಂದ್ವಿ ಎಂಗ್ಲೆಲ್ಲಿ ಪುನಗ ಪೂರ ಅಮ್ಮ ಎಂಗ್ಲೇನ್ ಪುನೀತ್ ಕಂಡದ ಬಂದಿಟ್ಟು ಕುಳ್ಳದು ನೇಜಿ ನಟ್ರ ಕೈಗೊಯ್ಯಾರ ಪುರ ಹೋಗ್ತಿದ್ವಿ ಆಂಡ ಇತ್ತೆ ಅಂಚೆಜ್ಜಿ ಅಪ್ಪಕದ ಗಂಜಿ ಊಟ ಅಂಡಲ್ಲ ಅವು ಇತ್ತದ ಬಿಸಿ ಊಟ ಹತ್ತು ಬಗ್ಗೆ ಎಂಕ್ಲ ದಿಗಿಜ್ಜ ಆಜಿ ಹಿಂಗೋಲ್ ದಿಗಿದ್ದೀನಿ ಎಂಕಿ ಏಳು ನಡೀತೆ ಏನು ಏಳು ನಡೀಪನಾಗ ಬಿಸಿ ಊಟ ಶುರುವಾಯಿನ ಆಜಿ ಹಿಂಗೋಲ್ ಎಂಕಿ ಕರಾಜ ಅವರ ಮತ್ತೆ ಎಜುಕೇಶನ್ ಇಜ್ಜಿ ಕರಾಜ ಆಪುನಿ ಗಾಳಿ ಅಂಡ ಐದು ಬೊಕ್ಕ ಈ ಜೋಕುಲ್ನ ಬಲಕ್ಕೆ ಬರ ಕಮ್ಮಿ ಆಂಡ್ ಬಿಸಿ ಊಟ ಬೊಕ್ಕ ಚೂಲೇರು ಅಪ್ಪ ಇಲ್ಲಲ್ದ ಗಂಜಿ ಚಟ್ನಿ ಮಸಾಲೆ ಮರುವೆ ಅಂಡಲ್ಲ ಅವು ಇಲ್ಲ ಕೊಡ್ತಾರೆ ಬುತ್ತಿ ಬರಲ್ಲ ಅಂತೆ ಇತ್ತ ಅಪ್ಪ ಇತ್ತದ ಬಿಸಿ ಊಟ ಜೋಕುಲ್ನ ಬಲಕ್ಕೆ ತುಲೆ ಒಂದುಲ ಹೈಟ್ ಇಪ್ಪು ಆನ್ ಜೋಕುಲು ಕುದ್ದಿ ಇಪ್ಪು ಒಂಜಿ ಕಬಡ್ಡಿಗೆ ಒಂಜಿ ಟೀಮ್ ಸೆಟ್ ಮಲ್ಪೊಲೆ ಅಂದಾಗ ಜೋಕುಲು ದಿಕ್ಕುಗ ಪೂರ 20-25 ಜೋಕುಲು ಬೆಜ್ಜಿದ್ ಕಾಣುತ್ತಿಲ್ಲ ಕಾತನ್ ಸಾಲ ಒಣಸಾದ ಕೇಟಿಂದು ಅದೇ ಓಕೆ ಸರ್ ಏತ್ ಕಟ್ಟು ಉಂಟು ಹೋಯ್ತೆ ಹೋಗ್ನೆ ವಾರ ಉಂಡೆ ತುಂಬಾರ ಏತು ದೂರೇ ಅವ್ನು ಕಂಡ ಇಂಚ ಬರ್ತದೆ ಈ ಬುನಿಕ್ ಬರ್ತದೆ ಆ ಬುನಿಕ್ ಬೋದು ಅವ್ನು ಕಲ್ಲುಗಡೆ ಎಗಬೋದು ಇಂಚ ಬೋದಾಕ್ಲಿ ಇಲ್ಲ ಎಗಬೋದು ನಿಜವಾದ ಮುಟ್ಟ ಸರ್ತ ಉಂಡು ಆಂಡ ಕೆಸರ್ದು ಕೂಡ ಪಾರ ಕೊರಂಗುಲು ಬಂಜಿಗೋಸ್ಕರ ಏತು ಬಂಗಾರ ಒಂದಿಲ್ಲ ಅದುಲೆ ಪಾಪ ಬಿಸಿಯಿಂದ ಬಿರಾಡ್ಬೋದು ಎಂಕ್ಲಬೋದು ನೀರು ಬಾರ್ ಖಾಲಿ ಮಲ್ಪರ ಬರ್ತಲ್ಲ ಗಾಯ್ಸ್ ಬ್ರೋ ನಿನ್ನ ಪೆನ್ ಡ್ರೈವ್ ಬೋರ್ಡು ಎನ್ನ ಫುಲ್ ಆಂಡ್ ಸ್ಟೋರೇಜ್ 1 ಗಂಟೆ ಮಾತ್ರ ವಿಡಿಯೋ ಅಪ್ಲೋಡ್ ನಮ್ಮ ಏನಿನ ಹಾಕ್ತೀವ ವಿಂಕರ್ ಅಲ್ಲಿ ಮಲ್ಪರ ಡೇ ಚೈನೀಸ್ ಅಡಿಗೆ ಹೆಂಗೆ ಚೈನೀಸ್ ಸೀನರ್ ಇಷ್ಟೇಜಿ यहाँ बात तुझे
ಮಾಡ್ತಾರೆ